ಎಂಕುಲಜಿ ಫೈನಲಿ ಎಂಕುಲಜಿ ಮೀಟ ಅವಳು ಏತು ಸಮಯದ ಒಕ್ಕ ಗೊತ್ತಿನ ಮೀಟ ದಾದ ಗೊತ್ತೀನಿ ಮಮತನ ಹೋಟೆಲ್ ಬನ್ನಗೊಂಡತೆ ಮುಲ್ಪಲ ಒಂಜಿ ನಮ್ಮೊಂಜಿ ಸ್ತ್ರೀ ಶಕ್ತಿ ಆರೆನ್ನ ಪೂರ ವೀಡಿಯೋ ಪೂರ ತೂಪೇರಿಗೆ ಅಂಚ ಯಾನ ಬಾರಿ ತೆರತ ಒನಸದೊಂಜಿ ವೀಡಿಯೋ ಅನ್ಪೇರಂದು ವೈದ್ಯ ಬಾರೆ ಒಬ್ಬ ಒನಸಾಕಂದು ಅಂಚ ಎಂಗ ಅಂಚ ಯಾನೆಂದಿನಿ ಯಾನೆಂದಿ ತೋರನ್ನು ಎಂದು ಕೂಡ ಖಾತೆ ಬಿಟ್ಟೆ ಗರ್ಕೆ ಏರಲ್ಲ ಟೆನ್ಷನ್ ಹೆಚ್ಚಿ ಯಾನ ಸಪ್ರ ಯಾನ ತೋರ ಪಟ್ಟದ ಅಂಚ ಪೂರ ವೀಡಿಯೋ ಪೂರ ತೂಪೇರಿ ಎಂಚ ಬಂದಿಗೆ ಸ್ಪೆಷಲಿ ಹೋಮ್ ವೀಡಿಯೋ ಪೆಟ್ಟದನ ಅದು ಡ್ಯಾನ್ಸ್ ಡ್ಯಾನ್ಸ್ ಏರಿಟ್ಟು ಕೂರದು ಗೊತ್ತಾಗ್ಬಿಡ ಇಂಚೆನ ಸಪೋರ್ಟ್ ಕೊಡ Yeah. ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕೊಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿಕ್ ನಮಕ್ ಸ್ವಾತಂತ್ರ್ಯ ತಿಕ್ಕದು ಬರ್ತಿ ಎನ್ಪ ವರ್ಷ ಆಪುಂಡು ಗೊತ್ತಾಂಡಿ ಆಂಡ ಎನ್ಪ ವರ್ಷ ಆಂಡಲ ಸ್ವಾತಂತ್ರ್ಯ ತಿಕ್ಕದು ನನ್ನಲ್ಲ ನಮಕ್ ಮಾತೆರೆಗ್ಲ ಸ್ವಾತಂತ್ರ್ಯ ತಿಕ್ಕದಿಜ್ಜಿ ನಡುರಾತ್ರಿಗೆ ಒಂಜಿ ಪೊಂಜೋಲು ಪೋಪುಲಕಜ್ಜಿ ನಡುರಾತ್ರಿಗೆ ದಾದೆ ಕಾಂಡನೆ ಪೋಪುಲಕಜ್ಜಿ ಅಂಚಿನ ಪರಿಸ್ಥಿತಿ ಆತನು ಗೊತ್ತಾಂಡೆ ಆಂಡ ಒಂಜಿ 80 ವರ್ಷ ಕಂಪ್ಲೀಟ್ ಆಂಡ್ ನಮಕೊಂಜಿ ಸ್ವಾತಂತ್ರ್ಯ ತಿಕ್ಕದು ಅಂಚಾದುಪ್ಪುನಗ ಮಾತೆರೆಗ್ಲ ಸ್ವಾತಂತ್ರ್ಯ ದಿನಾಚರಣೆಯ ಎಡ್ಡೆಪ್ಪುಲು ಅಂಚ ಇನ್ನಿ ರಜೆ ಐತೆ ಅಂಚ ಯಾನ್ ಎನ್ನ ಕಂಡನಿ ಸೋನು ಪೂರೊಂಡತೆ ಒಂಜಿ ಕಡೆಗೆ ಪೋಂದಿಲ್ಲ ಆ ಓಲುಂದು ಪನ್ನಗ ಎನ್ನ ಒಂಜಿ ಫ್ರೆಂಡ್ ನಡಿಗೆ ಮಮತಾ ಶೆಟ್ಟಿ ನಡಿಗೆ ಭಾರಿ ಸಮಯ ಉಂಡು ಯಾನ್ಲ ಆರ್ಲ ತಿಕ್ಕಂದೆ ಇನಿ ಎಲ್ಲೆ ಪಂಡದು ಬಿಸಿ ಆರ್ಲ ಬಿಸಿ ಯಾನ್ಲ ಬಿಸಿ ಅಂಚ ಅವು ಒಂಜಿ ಇನಿ ದಿನ ಕೂಡುದು ಬತ್ತನು ಕೋಡೆ ಪಂದೆ ಎತ್ತಾನು ನಿಕ್ಲೆಗ್ ಅರ್ನ ದಾದಾಪುರ ಒಂದು ಪಂಡದು ಅಭಿಮತ ಟಿವಿದ ಸಂಸ್ಥಾಪಕ್ಯಾರು ಅವೇ ಟೈಪ್ ಒಂಜಿ ಸಾಮ್ರಾಟಿನ ಹೋಟೆಲ್ ಉಂಡು ಅಂಚನೆ ಅರ್ನೊಂಜಿ ಉಪ್ಪಟ್ಟು ಪಚ್ಚಿಲ್ದ ಇತ್ತೆ ಮರಿಯಲ್ಲದ ಸೀಸನ್ ಅತ್ತೆ ಮಸ್ತ್ ಜನಕ್ಕೆ ಉಪ್ಪಟ್ಟು ಪಚ್ಚಿಲ್ದ ಆಸೆ ಪುಣು ಕೆಲದಕ್ಕಲ ಇಲ್ಲಡು ಮರ ಒಪ್ಪುಜಿ ಕೆಲತ್ತ ಮರ ಪುರ ಒಪ್ಪುಜಿ ಆಸೆ ಪುಣು ಅಂಚಾದ ಪುನಗ ಅರ್ನೊಂಜಿ ಎಲ್ಲಿ ಒಂಜಿ ಅವು ಉಪ್ಪಟ್ಟು ಪಚ್ಚಿಲ್ದ ಸೇಲೆಲ್ಲ ಉಂಡು ಅಂಚ ಎಂಕೊಂಜಿ ಭಾರಿ ಅಂಗಲ ಪಾತುನೊಂಜಿ ಉಪ್ಪಟ್ಟು ಪಚ್ಚಿಲ್ದ ಒಂಜಿ ಸುಕ್ಕ ಮಂತ ತಿಂಡೆ ಕಡ್ಲೆಲ್ಲ ಒಂದಲ ಪಾಡ್ದು ಭಾರಿ ಒಂಜಿ ಸೋಕಾ ಪುಣಿ ನಮ್ಮ ತುಳುನಾಡದ ತೆನಸತ್ತೆವು ಅಂಚ ಅದು ಯಾನೊಂಜಿ ಕನೆಯರೆ ಪೋಂದುಲ್ಲ ಅರ್ನ ಹೋಟೆಲ್ಗೆ ಅಂಚ ನಿಕ್ಲೆಗ್ಲ ಏರೆಗ್ಲ ಬೋಡಿತನ ಪಲ್ನೆ ಅಲ್ಪ ಸಾಮ್ರಾಟಿನ ಹೋಟೆಲ್ಗೆ ಹೋದಲ್ಲ ಕಲೆಕ್ಟ್ ಮನ್ಪೊಲಿ ಅಂಚನೆ ಅಭಿಮತ ಟಿವಿ ದಲ್ಪಲ್ಲ ಪೋದು ಕಲೆಕ್ಟ್ ಮನ್ಪೊಲಿ ಅಭಿಮತ ಟಿವಿ ನಮ್ಮ ಬೋಂದೆಲ್ದಲ್ಲಿ ಪೊಂಡು ಅಡ್ರೆಸ್ ಅವೇ ಏರೆಗ್ಲ ಬೋಡಿತನ ಪಲ್ನೆ ಇನಿ ಯಾನೊಂಜಿ ಎಂಕ್ ದಾದ ಬಂಡ ಒಂಜಿ ಎಂಚಿನ ಮನೆ ಅವೇ ಉಪ್ಪಡು ಪಚ್ಚಿಲ್ದ ಸುಕ್ಕ ಮಂತೊಂದುಲ್ಲೇನು ಅವೇ ಸೊ ಇತ್ತೆ ತೂಕ ಭಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಭಾರಿ ಸಮಯದ ಪಕ್ಕ ತಿಕ್ಕುನು ಯಾಲ್ನ ಮಮತಲ್ಲ ಇನಿ ನಿಕ್ಲೆಗ್ ಎಂಕಲ್ನ ಒಂಜಿ ಪಾತೆರ ಕತೆ ಅರ್ನೊಂಜಿ ಹೋಟೆಲ್ದಲ್ಲ ತೂಪವೇನು ಎಂಕುಲಜಿ ಫೈನಲಿ ಎಂಕುಲಜಿ ಮೀಟ ಅವಳು ಏತು ಸಮಯದ ಒಕ್ಕ ಗೊತ್ತಿನ ಮೀಟೈನಿ ಮೇರೆ ನನ್ನ ಬೆಸ್ಟ್ ಫ್ರೆಂಡ್ ಏಪಲ ಬಂದಿರ್ತಾರೆ ಇದು ಒಂದು ಮಮತನ ಹೋಟೆಲ್ದ ಉಪ್ಪಡು ಪಚ್ಚಿಲು ಎತ್ತೊಂಡೆ ಕಲೆಕ್ಟ್ ಮಂತೇನು ನಿಕ್ಲಿಗ ಏರೆಗ್ಲ ಬೋಡಿತ್ತಿನಾಂಡ ಒಂದು ನಮ್ಮ ಒಂದು ಬಜ್ಪೆ ಒಪ್ಪಿನ ರೋಡ್ ಉಂಡತೆ ಅಲ್ಕೊಂಡು ಸಾಮ್ರಾಟಿನ ಹೋಟೆಲ್ ಅಂಚೆನೆ ಮುಲ್ಪ ಕಲೆಕ್ಟ್ ಮಂತರ ಆಯ್ಜಿನ ನಿಕ್ಲಿ ಬೋಂದೆಲ್ದಲ್ಪ ಅಭಿಮತ ಟಿವಿ ಉಂಡತೆ ಅಲ್ಪಲ್ಲ ಹೋದು ಕಲೆಕ್ಟ್ ಮನ್ಪೊಲಿ ಕೂಲೆ ತೂನಗನೆ ಬಾಯಿ ನೀರು ಬರ್ಪುಂಡಿ ನೆತ್ತೊಂಜಿ ಸುಕ್ಕ ಉಂಡದೆ ಕಡ್ಲೆ ಬರ್ದು ಸುಕ್ಕ ಇಟ್ಟೆ ಹಾಕೊಂಡು ಅಂಚೆನೆ ನೆಕ್ಕುಂಡದೆ ಭಾರಿ ರೀಸನೇಬಲ್ ರೇಟ್ಲ ಕಾಲಿನತ್ತೆ 100 ರೂಪಾಯಿಗೆ ತಿಕ್ಕೊಂಡು ಉಂಡು 1 kg ಉಂಡು ನೆಟ್ ಗೊತ್ತಾಂಡೆ ಏರೆಗ್ಲ ಬೋಡಿತ್ತು ನಾನು ಹಿಂಗೆ ಪಲ್ಲೆ ಕಮೆಂಟ್ ಮಾಡ್ಕೊಡೆ ಯಾನರ್ನ ಡೈರೆಕ್ಟ್ ನಂಬರ್ ಕೊಡ್ಪೇನು ಓಕೆ ದೇ ಎಸ್ ಫಾರಿನ್ ಲೇಡಿ ಏತು ಸಮಯದ ಬಗ್ಗೆ 1 ವರ್ಷ ಕರೀಡ 1 ವರ್ಷ ಆಗ್ತದೆ ಎಂಚೋಗತ್ತೆ ಪೂಜೆಗೆ ಬರ್ತೀನಿ ಪೂಜೆಗೆ ಬರ್ತೇನೆ ಅಂಚ ಪೂಜೆಗೆ ಮುರಂಡಿ ಬರ್ತೀನಿ ರೈಡ್ ತುಂಬ ಅಂಚ ಭಾರಿ ಸಮಯ ಬೊಕ್ಕ ಬರ್ತಿ ಮೆರ್ನ ಖಾಲಿ ಹೋಟೆಲೇ ಅತ್ತು ಅಂಚಿನ ಅಭಿಮತ ಟಿವಿ ಉಂಡು ಓಕೆ ಮೆರ್ನ ಸಾಮ್ರಾಟ್ ಹೋಟೆಲ್ ಕೇವಲ ಅವೇ ಅತ್ತು ಅವತ್ತನೇ ಅಭಿಮತ ಟಿವಿದ ಸಂಸ್ಥಾಪಕಿ ಅವೇ ಟೈಪ್ ಭಾರಿ ಒಂಜಿ ಖುಷಿತ ವಿಷಯ ಪನ್ನಗ
ಫಸ್ಟ್ ಟೈಮ್ ಉಂಡತೆ ಒಂಜಿ ತುಳು ಪಿಕ್ಚರ ಕನ್ನಡ ಪಿಕ್ಚರ್ ಒಂಜಿ ಆಕ್ಟ್ ಮಂತೊಂದುಲ್ಲೇರು ಒಂಜಿ ಪೊಲೀಸ್ ರೋಲ್ ಒಂಜಿ ಅವು ಐತ ಪುದರ್ ರಿವೀಲ್ ಮನ್ಪರೆ ಜಿತ್ತೆ ದಾಗಿಂದ ಒನಗ ಆರು ಎನ್ನ ಹೊಂಟೆ ನಾವು ಇಡು ಪತ್ತೇರೆ ಐಕೋಸ್ಕರ ನನ್ನ ಏರಿಗ್ಲ ಒನಸ್ ಮನ್ಪೆರ ಬೋಡಿತ್ತು ನಾನು ನಾನ್ ವೆಜ್ದ ಪೂರ ಉಂಡತೆ ಇಡೀಗೆ ಬಂದೆ ಸಾಮ್ರಾಟಿನ್ ಹೋಟೆಲ್ಗೆ ಬಂದೆ ಒಂದು ಕರೆಕ್ಟ್ ಅಡ್ರೆಸ್ ಬಂದ ಇದು ಒಂದು ಸಾಮ್ರಾಟೀನ್ ಒಂದು ಎನ್ನ ಫ್ಯಾಷನ್ ಹೋಟೆಲ್ದ ಆ್ಯಕ್ಚುಲಿ ಅಂದಲ್ಲ ದುಂಬು ಹೋಟೆಲ್ ನಡಪದಲ್ಲ ಇಜ್ಜಿ ಒಂಜಿ ಫ್ಯಾಷನ್ ಪ್ರತಿ ಒಂಜಿಲ ಬರೀ ಎನ್ನ ಲೈನ್ ಯಾನು ಎಡ್ಡೆ ಒಂಜಿ ಅಥ್ಲೆಟಿಕ್ ನಾನು ಒಲಾ ಒಂಜಿ ಪೊಡಿತ್ತಂಡೆ ನೀವು ಒಲಾ ಬತ್ತು ಬೂಡ್ದೆ ಇವನ್ ಮೀಡಿಯಾದ ಪೊಡು ಉಂದುಲ ಎನ್ನ ಫ್ಯಾಷನ್ ಆ್ಯಂಡ್ ಉಂದುಲ ಹೋಟೆಲ್ ಎನ್ನ ಫ್ಯಾಷನ್ ಬಟ್ ನೆಟ್ ಹಿಂಗೆ ಖುಷಿ ಉಂಡು ಗೊತ್ತಾಂಡೆ ಅಂಚ ಅದನ್ನೊಂದು ಟ್ರೈ ಮಲ್ಪಗ ಅದು ನೆಟ್ ಉಲ್ಲ ಇತ್ತೇನೆ ಒಂದು ನಮ್ಮ ಕಾವೂರು ಜಂಕ್ಷನ್ ಅಡ್ಡು ಸೊ ನಮ್ಮ ಏರ್ಪೋರ್ಟ್ ಪೋಪುನ ಸಾದಿದ್ದು ಕಾವೂರು ಜಂಕ್ಷನ್ ಅಡ್ಡು ಏರ್ಪೋರ್ಟ್ ಪೋನಾಗ ಕಾವೂರು ಜಂಕ್ಷನ್ ಅಡ್ದು ಒಂದು 50-100 ಮೀಟರ್ ದೂರ ಲೆಫ್ಟ್ ಟರ್ನ್ ಉಂಡು ಈ ಹೋಟೆಲ್ ಸೊ ಮುಲ್ಪ ಇಂಚ ಪಂಡ ನಮ್ಮ ಇತ್ತೆ ಹೊಸತ್ತಾದ ಬಾರದ ಇರೆಪಾರ್ದು ವನಸ್ ಕೊರೊಂದುಲ್ಲ ಬಾರದ ಇರೆತ ವನಸ್ ಬೊಕ್ಕ ಇದಕ್ಕೆ ಸೌತ್ ಇಂಡಿಯನ್ ಚೈನೀಸ್ ಮಾತಲ್ಲ ಉಂಡು ಓಕೆ ಇದು ನನ್ನ ಫ್ಯೂಚರ್ ನಮ್ಮ ಪ್ಲ್ಯಾನ್ ಮಲ್ತೊಂದುಲ್ಲ ಮಸ್ತ್ ಜನಕ್ಕೆ ಸಾಂಗ್ ಪಂಡ ಮಸ್ತ್ ಇಷ್ಟ ಆರ್ಕೆಸ್ಟ್ರಾ ಪಂಡ ಮಸ್ತ್ ಇಷ್ಟ ಸೊ 20 ತಾರೀಕು ಬೊಕ್ಕ 1 ತಾರೀಕು ಬೊಕ್ಕ ನಮ್ಮ ಮ್ಯೂಸಿಕ್ ದೊಟ್ಟಿಗೂ ಲಂಚ್ ಮ್ಯೂಸಿಕ್ ದೊಟ್ಟಿಗೂ ಡಿನ್ನರ್ ಮಸ್ತ್ ಜನ ಮ್ಯೂಸಿಕ್ ಲವರ್ ಸೊ ಒಂಜಿ ತಿಕಡೆ ಮ್ಯೂಸಿಕ್ ಆವೊಂದಿತ್ತ ಲೆಕ್ಕನೆ ವನಸ್ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತೊಂದುಲ್ಲ ಸೊ 20 ತಾರೀಕು ಬೊಕ್ಕ ಅಂಚದ ಮಾತ ಬಲೆ ಕಾಂಡೆ 11 ವನಸ್ ಸ್ಟಾರ್ಟ್ ಆಪುಂಡು ಎಂಕಲು 3-4 ಗಂಟೆ ಮುಟ್ಟಲ ಓಪನ್ ದೀಪ ಅಂಚನೆ ಈವ್ನಿಂಗ್ 6 ಗಂಟೆಗೆ ಓಪನ್ ಆಪುಂಡು ರಾತ್ರಿ ಕಸ್ಟಮರ್ ಬರೋಂದಿತ್ತಿನ 11:30 ಇಜಿನ 11 ಮುಟ್ಟ ಎಂಕ್ಲು ಇಲ್ಲ ಸೊ ನಿಖಲ್ ಬಲೆ ನಮ್ಮ ಟೇಸ್ಟ್ ತುಳಿ ಮೀನು ಮುಲ್ಪ ವೆರೈಟಿ ಫಿಶ್ ತಿಕ್ಕೊಂಡು ಆ್ಯಂಡ್ ಫ್ರೆಶ್ ವನಸು ಅಂಚ ಏರ್ಲ ಇಂಟ್ರೆಸ್ಟ್ ಇತ್ತಿನಕ್ಲು ಬರೋಲಿ ಏರ್ಲತ್ತು ಎನ್ನ ಪೂರ ಹೈಯೆಸ್ಟ್ ಪುಣೆ ಲೇಡೀಸ್ ನಿಖಲ್ ಬಲ್ಲೆ ಅಭಿಮಾನಿ ಅಂದ ಬಲ್ಲೆ ಬತ್ತದೊಂಜಿ ಟೇಸ್ಟ್ ತೂಲೆ ಬಕ್ಕ ಪಲ್ಲೆ ಇಂಚಾತನಂದು ಪಲ್ಲೆ ಓಕೆ ನಮ್ಮ ಹಳ್ಳಿಡೆ ಇಂಚ ಪಂಡ ಮಸ್ತ್ ಬೆಲಕಾಯ್ದ ಮರ ಮಾತ ಇಪ್ಪುಡು ಮಸ್ತ್ ತಿಕಡೆ ವೇಸ್ಟ್ ಆದ ಪೋಂದುಂಡು ಸೊ ಯಾನ್ ಇಂಚನೆ ಪ್ಲ್ಯಾನ್ ಮಲ್ತೆ ನಮ್ಮ ಒಂಜಿ ಹೋಟೆಲ್ಗೆ ನೆಟ್ ಡಿಫ್ರೆಂಟ್ ಆದ ಕೊರ್ಕಂದ್ ವಾರಡ್ ಒಂಜಿ ದಿನ ಉಪ್ಪಡೆ ಚಿಲ್ಲ ಸುಕ್ಕಲ ಮಲ್ತುಂದಿಲ್ಲ ಸೊ ಅಪ್ಪಗೆ ಯಾನ್ ಇಲ್ಲ ಇಂಚನೆ ಅಕ್ಕಡ ಪೂರ ಡಿಸ್ಕಷನ್ ಮಲ್ಪನ ಪಂಡೇರು ತೂಕ ಒಂಜಿ ಡಬ್ಬ ಕೊನದು ಹೋಟೆಲ್ ದೀಕ ಅಂದೆ ಸೊ ಅಂಚ ದೀನ ಕೂಡ್ಲೆ ಉಂಟದೆ ಹೊರ ಕೊರ ಏನಾಗ್ಲಿ 4 ಬಾಟಲ್ ಕೊನೊಂದುಲ್ಲೇರೆ ನೆಕ್ ನಮ್ಮ ಉಪ್ಪುದ ನೀರು ಪಾಡೊಂದುಜ್ಜ ನೆಕ್ ನಮ್ಮ ಡೈರೆಕ್ಟ್ ಆದ ಉಪ್ಪಡ ಪೆಲಕಾಯಿಗೆ ಎತ್ತದು ಐನ ಅಜತ್ತದು ಐತ ಪಚ್ಚಿಲ ಅಜತ್ತದು ಐಕ ಉಪ್ಪು ಪಾಡುವ ನಮ್ಮ ಉಪ್ಪು ಪಾಡ್ದು ಆ ಉಪ್ಪುದ ನೀರು ಒಂದು ಉಪ್ಪುನು ಸೊ ಅಂಚಾದ ಒಂದೆಟ್ಟೆ ಒಂದು ನಿಕ್ಕಲು ಸಪೋರ್ಟ್ ಮಾಡ್ತಾರ ಒಂದು ಎಡ್ಡೆ ಒಂಜಿ ಬಿಸ್ನೆಸ್ ಆದ ಬರು ಈಜಿನ ಓಕೆ ಏನೋ ಒಂದು ಫ್ಯಾಷನ್ ಆದ ಯಾನು ಒಂಜಿ ಸಪೋರ್ಟ್ ಫ್ರೆಂಡ್ಸ್ ಫ್ಯಾಷನ್ ಆದ ಎಂಕಲ ಖುಷಿ ಆಪುಂದ ಆಯಪ್ಪನ್ನಾಗ ಹೊರ ಕೊನೆ ಏನಕ್ಕೆ ಪಿರ ಕೊರೊಂದುಲ್ಲೆ ಉಪ್ಪಡ ಚಿಲ್ಪಣ್ಣೆ ಉಂಡತೆ ನಮ್ಮ ಕರಾವಳಿದ ಒಂಜಿ ಸ್ಪೆಷಲ್ ಒಂಜಿ ಫುಡ್ ಮಾಡುದು ತೆನಸು ಬಾರಿ ಸೊ ಇತ್ತೆ ಬರ್ಸ ಬಂದಾಗಂತ ಅಂಚನೆ ಮರ ದೀಪಕ್ ಪಂಡೇರು ಇರು ಉಪ್ಪಡ ಚಿಲ್ಪನ್ ಅಂತಾರ ಉಂಡ ಲೈಕ್ ಬಲ್ಲೆ ಪಂಡೆ ಒಂದು ಪ್ರಮೋಷನ್ ವಿಡಿಯೋದ ಅಲತ್ತ ಸೊ ಅಂಚಾರು ಕೊರೊಂದಿಲ್ಲ ಇಂದು ಯಾನು ಖಾಲಿ 100 ರೂಪಾಯಿ ಕೊರೊಂದುಲ್ಲೆ ನಿಜವಾದ ಈಗಲೇ ಗೊತ್ತುಂಡು ಬಾಟಲ್ ಸ್ಟಿಕ್ಕರ್ ನೆತ್ತ ಕೆಲಸ ಪರ ಗೊತ್ತುಜು ಬಟ್ ಇದು ಇಂಚೆನೆ ತೂಕ ಜನಕ್ಲೆ ಲೈಕ್ ಅವಡು ಫಸ್ಟ್ ನಮ್ಮ ಐಟಮ್ ಥ್ಯಾಂಕ್ ಯು ಅಂಚೆ ಎನ್ನೊಂಜಿ ಉಪ್ಪಡ ಪಚ್ಚಿಲ್ದೊಂಜಿ ಸುಕ್ಕ ಮನ್ಪೇನ್ ಇಲ್ಲ ಒಂಜಿ ಪೋದು ಬಕ ಅಂಚೆನೆ ನಿಕುಲ್ಲ ಬತ್ತದ ದೆತನೋರ ಪಣ್ಣದು ಎಂಕ್ ಭರವಸೆ ಉಂಡು ದಯಗಿಂದ ಪನ್ನಗ ಪೂರ ಲೇಡೀಸ್ ನಕುಲು ಎನ್ನ ಒಂಜಿ ಶಕ್ತಿಗೆ ಅಂಚ ಬಲೆ ಬತ್ತಿನಕುಲು ಖಾಲಿ ಉಪ್ಪಡ ಪಚ್ಚಿಲ್ಗಂದೆ ಬರೋಚಿ ಅಂಚ ಈ ಒಂಜಿ ಹೋಟೆಲ್ದ ಒಂಜಿ ವನಸ್ಲ ಮನ್ಪುಲೆ ಓಕೆ ತೇ ಎನ್ನ ನಂಬರ್ ಯಾರು ಕೊರುವೇರು ಒಂಜಿ ವೇಳೆ ಅವು ಕನೆಕ್ಟ್ ಆಯ್ಜಿನ ಅರೆಗೆ ಫೋನ್ ಮಲ್ಪಲೆ ಅವ್ರ ಮೆಸೇಜ್ ಮಲ್ಪಲೆ ಬೊಕ್ಕ ಎಂಕ್ ಫೋನ್ ಮಲ್ಪನಾಗ ದೀಪಕ್ಕನ ವಿಡಿಯೋ ತೂದು ಫೋನ್ ಮಲ್ಪೆ ಅಂಚೆ ಬನ್ನೆ ರೆಫರೆನ್ಸ್ ಎನ್ನ ರೆಫರೆನ್ಸ್ ಬತ್ತು ನಂಡಲು ಪನ್ನೆ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ವಿಡಿಯೋ ತೂದು ಬೈದಿನಿ ಅಂದಲ್ಲ ಪನೋಲಿ ಓಕೆ ಎಸ್ ಥ್ಯಾಂಕ್ ಯು ದಾದ ಗೊತ್ತೀನಿ ಮಮತನ ಹೋಟೆಲ್ಗೆ ಬನ್ನಗೊಂಡತೆ ಮುಲ್ಪಲ ಒಂಜಿ ನಮ್ಮೊಂಜಿ ಸ್ತ್ರೀ ಶಕ್ತಿ ಆರೆನ್ನ ಪೂರ ವಿಡಿಯೋ ಪೂರ ತೂಪೇರಿಗೆ ಅಂಚ ಯಾನ ಬಾರಿ ತೆರತ ಒನಸದೊಂಜಿ ವಿಡಿಯೋ ಅನ್ಪೇರಂದು ವೈದ್ಯ ಬಾರೆ ಒಬ್ಬ ಒನಸಾಕೊಂಡು ಅಂಚ ಎಂಗ ಅಂಚ ಯಾನೆಂದಿನಿ ಯಾನೆಂದಿ ತೋರನ್ನು ಎಂದು ಕೂಡ ಖಾತೆ ಬಿಟ್ಟೆ ಗರ್ಕೆ ಏರಲ್ಲ ಟೆನ್ಷನ್ ಹೆಚ್ಚಿ ಯಾನ ಸಪ್ರ ಯಾನ ತೋರ ಬಟ್ಟದ ಅಂಚ ಫೋಟೋ ವಿಡಿಯೋ ಕೂಡ ತುಪ್ಪರಿ ಎಂಚ ಬಂದಿಗೆ ಸ್ಪೆಷಲಿ ಹೋಮ್ ವಿಡಿಯೋ ಪೆಟ್ಟದನ ಡ್ಯಾನ್ಸ್ ಡ್ಯಾನ್ಸ್ ಏರಿಟ್ಟು ಕೂರದು ಗೊತ್ತಾಗ್ಬಿಡ ಇಂಚೆನೆ ಸಪೋರ್ಟ್ ಕೊಡ ಅಂಚ ಅಕ್ಲ ಒಂಜಿ ಒನಸಾಣ ಯಾನ್ ಇಜ್ಜಿನ ನೋಡದೆ ಎಂದೆತ ಬಾರೆದರ ತೆಂಕಿನಿ ಶುಕ್ರವಾರ ಅಂಚದ ಹಾಕುಜಿ ನಾನ್ ವೆಜ್ ತಿಂದ್ರೆ ಹಾಕುಜಿ ಇದು ನಾನು ಒಂಜಿ ಎನ್ನಲ್ಲ ಇದ್ದುದು ಈ ಉಂಪನಮೆ ಮೂಲು ಬತ್ತೀನಿ ಉಪ್ಪಡ ಬಚ್ಚಿಲ್ದ ಪೂರ ತಿತ್ತೊನ್ನಿ ಇತ್ತ ಮನಸ್ಸಿಗೆ ಕುಂತೆ ಮಮತರ ಹೋಟೆಲ್ ಆನೆರ ಎಂಗ್ಳು ಹೋಟೆಲ್ಗೆ ಬನ್ನಗಲ್ಲ ಮುಲ್ಪ 2 ಸಲ ಒನಸ್ ಮಲ್ದನ ಅಂದತೆ 2 ಸಲ ನಾನ್ ವೆಜ್ ಹೋಟೆಲ್ಗೆ ಒನಸ್ ಮಲ್ದನು ಇನ್ನು ತರಕಾರಿ ಹೆಂಗೆ ಅಂಚ ಅದು ತರಕಾರಿ ಒನಸ್ ಹಿಂದೆಲ್ಲ ತರಕಾರಿ ಒಂದೊಂದಿಲ್ಲ ಇದನ್ನ ಹಿಂಗೆ ನಾನ್ ವೆಜ್ದ ಪ್ರಿಯ ಇವ್ರಿ ಅಂಚ
ಯಾನು ಮಮತಾ ಸೋನು ಪುರ ಬನಸ್ಮಂತ್ ಹೋಯ್ತೆ ಲತನ್ ಬಿತ್ತದ ಉಕ್ಕರಿ ಭಾರಿ ಶೋಕುಂಡು ಲತನ್ ಬಿತ್ತದ ಉಕ್ಕರಿ ಸಾಕು ಸಾಕು ಕನ್ನಡ ತುಳು ಬರ್ಪುಣ ಯಪ್ ఇంకో బడవాడు ಅಂದು ಎಂಗಲ ರಟ್ಟು ಜಂತ ಬಂಜಿ ಪುಲ್ಪೆನಂಡು ಬೊಕ ಇಮೆ ಒಂಜಿ ಕಬಾಬ್ಲ ದೆತ್ತೊಂಡೆ ಯಾನು ಎಂಕ್ ನಾನ್ ವೆಜ್ ತಿನ್ಪುಜೆ ಬಣ್ಣ ತಿನ್ನಿತ ದಿನ ಇಮೆಗೆ ತಿಂದ ಅಂಚ ಇಮೆ ತಿಂದೆ ಕಬಾಬ್ ತಿಂದೆ ಅಂಚ ಕಣ್ಣನಿಗೆ ಒಂಜಿ ಮೀನ್ದ ಪಾರ್ಸೆಲ್ ಕೊನೊಂದುಲ್ಲೆ ಅಂಜಲ್ ಫ್ರೈ ಕೊನೊಂದುಲ್ಲೆ ಅನ್ನು ಆರು ಪಾಪ ಪಿದೇಡು ಕಾರಡುಲ್ಲೆ ಎಂಕ್ಲ ಬಬ್ಲುಲ್ಲೆ ಅತೆ ಬಬ್ಲು ಇತ್ತದು ಭಾರಿ ಕಷ್ಟ ಆಪುಂಡು ಅಲ್ಲೇ ಮಮತಾ ಇರೆ ಕಾಲ್ ಬರೋದುಂಡು ಇತ್ತೆ ದಾದ ಗೊತ್ತುಲೆ ಉಪ್ಪಡು ಪಚ್ಚಿಲನ್ನು ಪೂರ ಕೇಂದು ಉಪ್ಪರು ಆಂಡ ಎಂಚಿನ ಅವೇನು ಎಂಚ ಮನ್ಕೊಂಡು ಪಂಡ ಉಪ್ಪುಡು ಇನ್ನು ಮಂತ್ಲತೆ ಆರಾಮೆಂಟ್ ಮಕ್ಕಳ ಗೊತ್ತಿರ್ಲಿರು ಮಲ್ಲೈತಿ ನಿಕ್ಕುಲತೆ ಅಡ್ಜಸ್ಟ್ ಬಂದ್ಲೆ ಅವು ಉಪ್ಪುಡು ಸಿಂಗಿ ಪುಂಡತೆ ಅವೇನು ಎಂಚ ಮನ್ಕೊಂಡು ದಾದಲ್ಲ ಇತ್ತ ಕಂಪ್ಲೀಟ್ ಡೀಟೇಲ್ ಪನ್ಪಿರ ಮಮತಾ ಹಾಂ ಇತ್ತೆ ಈರು ಪನ್ನೋಡು ಅಲ್ಲಿ ಎಂಚಗೆ ಉಪ್ಪಡಚ್ಚಿಲ ಎಂಚ ಗೊತ್ತುಂಡೆ ಮಲ್ಪರು ನಮ್ಮ ಎಂಚ ಬಡ ನ್ಯಾಚುರಲ್ ಆದ ಉಪ್ಪಡಚ್ಚಿಲ್ ಪಾಡೋದು ಇತ್ತೆ ಮಸ್ತ್ ದಿಕ್ಕಡಿಯಾನಕ್ಕೆ ಏನು ಉಪ್ಪು ಎಂಚ ಬಣ್ಣ ಪಚ್ಚಿಲ್ ಮತ್ತು ಅಜತ್ತದಾದ ಐಕ ಉಪ್ಪುದ ನೀರು ಕೊದಿಪ್ಪಾದ ಮೈಪರಿಗೆ ಬಟ್ ನಮ್ಮ ಅಂಚಕ್ಕೆ ನಮ್ಮ ಪಚ್ಚಿಲ್ ಅಜತ್ತದಾದ ಐಕ ಉಪ್ಪು ಪಾಡುವ ಮಸ್ತ್ ಉಪ್ಪು ಪಾಡುವ ದಯಪಂಡ ಉಪ್ಪುಡೆ ಉಪ್ಪು ನಾವು ಪಚ್ಚಿಲ್ ಅಂಚಾದ ಉಪ್ಪಡಚ್ಚಿಲ್ ನಿಕ್ಲೆ ಮಸ್ತ್ ಟೈಮ್ ದಾಲಾಪು ಜೆಟ್ಟೆಡ್ ಉಪ್ಪುಂಡು ಓಕೆ ನಿಕ್ಕಲು ತಿಂದೇನು ಕೊನೆಯರಂದಾಂಡ ದಾದ ಮಲ್ಪೊಡು ಪಂಡ ಫಸ್ಟ್ಗೆ ಒಂಜಿ ಇತ್ತೆ 4 ಜನ ಉಪ್ಪು ನಕ್ಲಿಕ್ಕೆ 2 ಸರ್ತಿ ಅವೇನು ಕಜಿಪ್ ಮಲ್ಪೊಲಿ ಐನಾ 7 ಜನ ಉಳ್ಳರ್ ಪಂಡ ನಿಕ್ಲಿಗ್ ನಿಕ್ಲೆಗ್ ಒಂಜಿ ಸರ್ತಿ ಕಜಿಪ್ ಮಲ್ಪೊಲಿ ಓಕೆ ಅಪ್ಪ ನಿಕ್ಲು ದಾದ ಮಲ್ಪೊಡು ಕೊನೆಗೆ ಕೂಡಲೇ ನೀರು ಪಾಡ್ದೆ ಕಜಿಪ್ಪು ಮಲ್ಪುನೆಕ್ಕು ಅರ್ಧ ಗಂಟೆಗೆ ನೀರು ಪಾಡ್ದೆ ನೀರು ಪಾಡ್ದಾದ ಆಯ್ತು ಉಪ್ಪು ಮಾತ್ರ ಬುಡ್ಕೊಡು ಬೊಕ್ಕ ಅರ್ಧ ಗಂಟೆ ಕರೆದು ಶೋಕು ಬೆಕ್ಕದಾದ ನಿಕ್ಕು ನಾವು ಒಂಜಿ ಪಚ್ಚಿಲ್ ಇಂಚ ಬಾಯಿಗೆ ಇದು ತೂಲೆ ನಿಕ್ಲಿಗೆ ಆತ ಉಪ್ಪು ಬೋಡ ಇಪ್ಪಡ ಈ ಜೌಲ ಜಾಸ್ತಿ ಉಂಡು ಪಡ್ಡ ಒಂಜಿ 2-3 ಸರ್ತಿ ಅವೇನು ಶೋಕು ಪಚ್ಚಿಲ್ನ ತೆಕ್ಕಲಿ ಬೊಕ್ಕ ನಿಕ್ಲಿಗೆ ಏತೇತು ಮಲ್ಲ ಇತವು ಅಗೆಲ ಉಂಡು ಪಚ್ಚಿಲ್ ನಿಕ್ಲಿಗೆ ಬೋಡ ಏನಾತು ಮಲ್ಲ ಏನು ಕೈಟ್ಲ ಇಂಚ ಮಲ್ಪೊಲಿ ತುಂಡು ಮಲ್ಪೊಲಿ ಇಜಿನ ಕಟ್ಟಿಡು ಶೋಕು ಮಲ್ಪದು ಕಟ್ ಮಲ್ಪೊಲಿ ನಿಕ್ಲಿಗೆ ಬೋಡ ಏನಾಗಿದೆ ಕಟ್ ಮಲ್ಪೊಲಿ ಇದಾಯಿನ ಬಾಯಿಗೆ ಇದಾದಾಗ ನಿಕ್ಲಿಗೆ ಉಪ್ಪು ದಾಳಾಯಿಗೆ ಉಪ್ಪು ಬೊಡ್ಚಿ ಪಂಡ ಅವು ಟೇಸ್ಟ್ ಬರ್ಬೋದು ಅಂತ ಉಪ್ಪು ನಿಕ್ಲಿಗೆ ಏತು ಉಪ್ಪು ಬೋಡಾತ ಉಪ್ಪು ಆಪ್ಲಕ ಅವೆಲ್ಲ ತೆಕ್ಕದು ನೆಕ್ಸ್ಟ್ ನಿಕ್ಲು ಕಡಲೆ ಮನುಲಿ ಸುಕ್ಕ ಪುರ ಮಲ್ಪೊರತೆ ಬೀನ್ಸ್ ಕಡಲೆ ಮನುಲಿ ತರಕಾರಿ ನಮ್ಮ ಸುಕ್ಕ ಮಾತ ಮಲ್ಪದು ಅಂಚೆನೆ ಸುಕ್ಕ ಮಲ್ಪು ದಾಲೆ ಮಲ್ಪುನ ವಿಧಾನ ಅವು ದೀಪ ನಿಕ್ಲಿಗೆ ಪಂಡದು ಗೊತ್ತಿದೆ ಈ ಉಪ್ಪಡಚಿಲ್ಲ ಕಜಿಪ್ಪು ಮಲ್ಪನಿಗೆ ತುಂಬ ಎಂಚಾವಿನ ಫಸ್ಟಿಗೆ ಯೂಸ್ ಮಾಡ್ಕೊಂಡು ಬನ್ನಿ ಅಂತ ನಿಕ್ಲಿಗೆ ಏತು ಉಪ್ಪು ಕೂಡ ಆತು ಬೊಕ್ಕ ಶೋಕು ದೆಕ್ಕದು ಐನು ಬೇಯರ ದಿಕ್ಕನು ಬೊಕೊಂಜಿ ಉಪ್ಪಡ ಪಚ್ಚಿಲಿಗೆ ನಿಕ್ಲಿಗೆ ಕಡಲೆ ಬೆರಕೆ ಪಾಡೋರಿ ಬೆಲ್ಲತರಿ ಬೆರಕೆ ಪಾಡೋರಿ ಇಂಚ ಕೆಲವೊಂಜಿ ಅಂಚಿನ ಐಟಮ್ ಬೆರಕೆ ಪಾತು ಮಲ್ಪೊಲಿ ಭಾರಿ ಶೋಕು ಹಾಪೋದು ಅದೇ ಥ್ಯಾಂಕ್ ಯು ಎಸ್ ಪಂಡೆರತೆ ಅಂಚೆನೆ ಮನ್ಪುಲೆ ಬಕ್ಕ ಆಯ್ತು ಉಪ್ಪಡು ಪಚ್ಚಿಲ್ ಬಕ್ಕ ಕಡ್ಲೆ ಸುಕ್ಕ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಬರ್ಕೊಂಡು ಆಂಡ್ ಎಂಕುಲೊಂಜಿ ಡ್ಯಾನ್ಸ್ ಎಲ್ಲ ಮಲ್ತ ಯಾನೊಂಜಿ ಮೇರೆ ಪತ್ತದಿನ ಬುಡ್ಡೆ ಹೆಚ್ಚಿ ಡ್ಯಾನ್ಸ್ ಮಲ್ಪೆ ಬೇರೆ ಇನಿಯ ಆಪುಜಿ ಲಂಕಲಸ್ಕು ಪೂರ ಬುಡಿಯರು ಆಡಲೊಂಜಿ ರಂದದೊಂಜಿ ಡ್ಯಾನ್ಸ್ ಮಂತೆ ಮೇರೆ ಎಲ್ಲಂಜಿ ಮನ್ಪುಗ ಪಾರ್ಕಡ್ ಮನ್ಪುಗ ಎಲ್ಲಂಜಿ ಬಣ್ಣದ ಈ ಸಮಯ 3-4 ತಿಂಗಳು ಕೊಂಡು ಕಡಿಮೆ ಇಡ್ಲ ಅಂಚ ಸೊ ಮಸ್ತ್ ಖುಷಿ ಆಂಡು ಒಂಜಿ ವನಸಾದ ಡ್ಯಾನ್ಸ್ ಎಲ್ಲ ಮಂತನು ಫ್ರೆಂಡ್ಶಿಪ್ ಅಂಡು ಉಂಡತೆ ಏಪಲ ತಿಕ್ಕುನ ಪತ್ತುನ ಅನ್ನತ್ತು ಅಪರೂಪ ತಿಕ್ಕುನಲ್ಲ ಎಂಗ್ಲ ಬಾಂಡಿಂಗ್ ಉಂಡದೆ ತುಗೆ ಕೈ ಕೊರ್ಲೆ ಎಂಗ್ಲ ಬಾಂಡಿಂಗ್ ಉಂಡದೆ ಇಂಚೆನೆ ಓಕೆ ನಿಕ್ಕುಲ ಫ್ರೆಂಡ್ಸ್ ಬತ್ತುಂಡದೆ ಎಂಚೆನೆ ಬತ್ತಲೆ ಆಂಡ್ ಎಂಕುಲು ನನ್ನ ನೆಟ್ಟಿಡ್ದು ಪಿದಾಡಿಯ ಆಂಡ್ ಮೆರ್ನೊಂಜಿ ಸುಧಾರಟ್ಟಿಗೆ ಯಾವನುಂಡು ಓಡ ತೊಟ್ಟೆ ಬಾಯಿ ಉಂಗಾರ್ನ ಇತ್ತೆ ಕ್ಯಾಶರ್ ಆಧಾರ್ನ ಮೆಕ್ಕೆ ಗುಂಜರು ಪೂರ ಕ್ಯಾಶರ್ ಮ್ಯಾನೇಜರ್ ಪೂರ
ಓಕೆ ಮಮತನ ಹೋಟೆಲ್ ಹಿಡಿದು ಪಿದ್ದಾಡಿಯಾ ಸೊ ಮಸ್ತ್ ಪಣ್ಣ ಮಸ್ತ್ ಖುಷಿ ಅಂಡ್ ಬಾರಿ ಸಮಯದ ಬಕ್ಕ ತಿಕ್ಕಿನತಿ ಅಂಚ ಹೆಂಗೆ ಬಾರಿ ಒಂಜಿ ಖುಷಿ ನಾನು ಒಂಜಿ ನೆಕ್ಸ್ಟ್ ವೀಕೆಟ್ಲ ಒಂಜಿ ಡ್ಯಾನ್ಸ್ ಮಿನಿಮಮ್ ಪೋಡು ಅರೇನು ಪತ್ತದಿದ್ದು ಪಾಪ ಪ್ರಾಕ್ಟೀಸ್ ಬರ ಮಲ್ದಿನಿ ಜಾರು ನೆರ್ಪಿನಿ ಈರೇಂಜಿನ ಪ್ರಾಕ್ಟೀಸ್ ಒಂದು ಡೈರೆಕ್ಟ್ ಒಟ್ರಾಸೆ ಆತು ನಾನಲ್ಲ ಮಲ್ಲೇಜಿ ಒಂಜಿ ನಿಖಲ್ ಒಂಜಿ ಮಾಫ್ ಮನ್ಪುಲೆ ಬಕ್ಕ ಒಂಜಿ ಎಂಜಾಯ್ ಮನ್ಪುಲೆ ಎಂಗ್ಲ ಸ್ಟೆಪ್ಸ್ನ ಅಂಚ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಎಲ್ಲ ಇಡೀಗೆ ಎಂಡ್ ಮಂತಂದುಲೆ ನಾನು ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಅಕ್ಲೆ ಮಾತಿರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಅಂಚೆನೆ ಬಬ್ಲು ಅನ್ಪಿ ಬಾಯ್ ಬಾಯ್ ಫ್ರೆಂಡ್ಸ್ ಬಾಯ್ ಬಾಯ್